ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪಿಜ್ಜಾ ಅವೇನಿಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತದು ಬೆಲ್ ಐಕನ್ ಪ್ರೆಸ್ ಮನ್ಪುಲಿ. ಮೈದಾ 1 ಕಪ್ಪು, ಕೊಜಪು ಅರ್ಧ ಕಪ್ಪು, ಬೇಕಿಂಗ್ ಪೌಡರ್, ಬೇಕಿಂಗ್ ಸೋಡಾ, ಸಕ್ಕರೆ 1 ಚಮಚದತ್ತು. ಇತ್ತ ಮೈದಾನು ಒಂಜಿ ಬಾಜನ ಪಾಡೊಂದುಲ್ಲೆ, ಬೇಕಿಂಗ್ ಪೌಡರ್, ಬೇಕಿಂಗ್ ಸೋಡಾ, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂದುಲ್ಲೆ, ಕೊಜಪು ಪಾಡೊಂದುಲ್ಲೆ, ಕೊಜಪು ಯಾನ್ ಮೂಲು 3 ಚಮಚದತ್ತು ಪಾಡೊಂದುಲ್ಲೆ. ಇತ್ತೆ ಸಕ್ಕರೆನು ಪಾಡ್ಗ, ಸಕ್ಕರೆನು ಪಾಡ್ದೈನಕಂದೇನು ಮಿಕ್ಸ್ ಮನ್ಪೋಡು. ಮಿಕ್ಸ್ ಮನ್ಪುನ ನಮ್ಮ ಮೂಲು ನೀರ್ನು ಪಾಡ್ನ ಬೊರ್ಚಿ ಯಾನ್ ಮೂಲು ಕೊಜಪುನೆ ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತೆ ಪಿರ ಕೊಜಪುನು ಪಾಡೊಂದುಲ್ಲೆ, ಒರಾನೆ ಕೊಜಪುನು ಪಾಡ್ನಾಗತ್ತೆಜ್ಜಿ ಕೊಜಪು ಬೋಡಿತ್ತನ ಪಾಡ್ದು ಮಿಕ್ಸ್ ಮಂತೊಂಡಾಂಡು. ಅಂಟು ಮನ್ಪುನಾಗ ಮಸ್ತ್ ಮೆತ್ತನೆ ಅಂಟು ಮನ್ಪೋಡು. ಅಂಟು ಗಟ್ಟಿ ಉಪ್ಪೆರೆ ಬಲ್ಲಿ ಇತ್ತ ತೂಲೆ ಮಸ್ತ್ ಮೆತ್ತನೆ ಅದು ಅಂಟು ಮಂತೊಂದುಲ್ಲೆ ಯಾನ್ ಮೂಲು. ಅಂಟು ಮನ್ಪುನಾಗ ಅವು ಕೈಕ್ ಪತ್ತುಂಡು, ಅವು ಬಕ್ಕ ಸರಿ ಆಪುಂಡು. ಇತ್ತೆಂದೇನು ಪಿರೊಂಜಿ ಬಾಜನ ಪಾಡೊಂದುಲ್ಲೆ. ಇತ್ತ ಅಂಟುನು ಸರೀಟ್ ಇಂಚನೆಂದೆ ಕೈಟ್ ಇಂಚನೆ ಮಂತೊಂದುಪ್ಪೋಡು. ಇಂಚ ಅಂಟು ಮನ್ಪುನ ಎಡ್ದಾದ ಅವು ಎಡ್ಡೆ ಸೆಟ್ ಆಪುಂಡು. ಐಕ್ ಬೋಡಾದು ಇಂಚನೆ ನಮ್ಮ ಅಂಟುನು ಮಂತೊನೋಡು. 10 ನಿಮಿಷ ಅಂಟು ಮನ್ಪೆರ್ನೆ ಬೋಡ ಆಪುಂಡು. ಇತ್ತ ಅಂಟು ಮಂತದಾತುಂಡು ಒಂದು ಪಿರಾಲ ಕೈಕ್ ಪತ್ತೊಂದುಂಡು. ಐಕ್ ಬೋಡಾದು ಯಾನು ಅಂತೆ ಮೈದಾದ ಪೊಡಿನು ಪಾಡೊಂದುಲ್ಲೆ. ಮೈದಾದ ಪೊಡಿನು ಒರಾನೆ ಪಾಡ್ನಾಗತ್ತೆಜ್ಜಿ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಮೈದಾದ ಪೊಡಿನು ಮಸ್ತ್ ಪಾಡೊನ್ನ ಬೊರ್ಚಿ ಮೈದಾದ ಪೊಡಿ ಪಾಡ್ನಕ ಪಿರ ಅಂಚನೆ ಅಂಟುನು ಮಂತೊನೋಡು. ಒಂದು ಫಸ್ಟ್ಗ ಅಂಟು ಕೈಕ್ ಪತ್ತೊಂದೆಪ್ಪುಂಡು, ಅಂಟು ಮಂತೊನ್ನಂಚನೆ ಸರಿ ಆಪುಂಡು. ಇತ್ತ ಎಣ್ಣೆನು ಪಾಡೊಂದುಲ್ಲೆ, ಎಣ್ಣೆನು ಪಾರ್ದು ಪಿರ ನಮ್ಮ ಅಂಟುನು ಮಂತೊಂದೆಪ್ಪೋಡು. ಇಂಕ ಅಂಟು ಮನ್ಪೆರೆ 10 ನಿಮಿಷ ಬೋಡ ಆತುಂಡು. ಇತ್ತ ಅಂಟು ರೆಡಿ ಆತುಂಡು. ಇತ್ತ ಪಿರ ಒಂತೆ ಐಕ್ ಎಣ್ಣೆನು ಪಾಡೋನುಗ. ಎಣ್ಣೆನು ಪಾರ್ದೈನೆ ಐಕ್ ಮಾತ ಸರಿಟು ಪೂಜಿದು ಅವೇನು ಸೆಟ್ಟಾಯರೆ ಬುಡ್ಕ. ಅರ್ಧ 1 ಗಂಟೆದ ಪೊರ್ತುಂದೇನು ಸೆಟ್ಟಾಯರೆ ಬುಡೋಡು. ನಮ್ಮಂದೇನು ಏತು ಪೊರ್ತು ಸೆಟ್ಟಾಯರೆ ಬುಡ್ಪ ಆತು ಮೆತ್ತನೆ ಬರ್ಪುಂಡು. ಮುಂಚಿದ ಪೊಡಿ, ಗರಂ ಮಸಾಲ ಪೊಡಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಮುಂಚಿದ ಪೊಡಿ, ಗರಂ ಮಸಾಲ ಪೊಡಿ, ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟು, ಉಪ್ಪು ರುಚಿಗೆ. ಇತ್ತ ಎಣ್ಣೆ ಪಾರ್ದಂದೇನು ಸೈಟ್ ಮಿಕ್ಸ್ ಮಂತೊನೋಡು. ಒವು ಎಣ್ಣೆಲ್ಲ ಮೂಲು ಯೂಸ್ ಮನ್ಪೊಲಿ, ಯಾನ್ ತಾರದ ಎಣ್ಣೆನು ಪಾರ್ದಂದೇನು ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತ ಬೆಲ್ ಪೆಪ್ಪರ್ನಂದೇಕು ಪಾಡೊಂದುಲ್ಲೆ, ನೀರುಳ್ಳಿನು ಪಾಡೊಂದುಲ್ಲೆ. ಇತ್ತ ಅವೇನು ಸೈಟ್ ಮಿಕ್ಸ್ ಮಂತೊನೋಡು. ಯಾನ್ ಮೂಲು ಮೂಜಿ ಕಲ್ಲರ್ದ ಕ್ಯಾಪ್ಸಿಕಮ್ನು ದೆತೊಂದೆ. ಇತ್ತವೇನು ಫ್ರೈ ಮನ್ಪೆರೆ ಪಾಡೊಂದುಲ್ಲೆ. ರೆಡ್ಡೆರ್ದು 3 ನಿಮಿಷಂದೇನು ಫ್ರೈ ಮಂತೊಂಡಾಂಡು. ಇತ್ತ ಫ್ರೈ ಮಂತದಾತನಂದೇನು ಒಂಜಿ ಪ್ಲೇಟ್ಗೆ ಪಾಡೋನುಗ. ನೇನು ಮಸ್ತ್ ಬೇಯ್ಪಾಯರೆ ಬಲ್ಲಿ ಒಂತಂತೆ ಸಾಫ್ಟ್ ಆಂಡ ಯಾವು ಒಂಜಿ ಬನ್ನಲೆ ದೀದ ಐಕ ಉಪ್ಪುನು ಪಾಡೊಂದುಲ್ಲೆ. ನನ್ನ ಒಂಜಿ ರಿಂಗನು ದೀವೊಂದುಲ್ಲೆ. ನನ್ನ ಇತ್ತ ಲಿಡ್ ಮುಚ್ಚಿದಂದೇನು ಫ್ರೀ ಇಟ್ಟಾಯರೆ ಬುಡ್ಕ. ನನ್ನ ಇತ್ತ ಅಂಟುನು ತೂಕ ಅಂಟು ಸೆಟ್ ಆತನ ಪಂದು ಚೆಕ್ ಮನ್ಪುಗ. ಇತ್ತ ಅಂಟು ತುಲೆ ಮೆತ್ತನೆ ಬೈದುಂಡು ನೇನು ರೆಡ್ ಪಾಲ್ ಮನ್ಪೋಡು. ಈ ಅಂಟಿಡು ನಮಕ್ ರೆಡ್ ಪಿಜ್ಜಾನು ಮನ್ಪೋಲಿ. ಇತ್ತ ಯಾನು ರೆಡ್ ಪಿಜ್ಜಾ ಮಂತದು ನಿಕ್ಲೆಗ್ ತೋಚ್ಪೊಂದುಲ್ಲೆ. ಒಂತ ಮೈದಾನು ಪಾರ್ದು ಐಟ್ ಒಂಜಿ ಬಾಲ್ನು ಮುಲ್ಪ ದೀವೋ ನೋಡು. ಕೈಟ್ಲ ನಮ್ಮ ಪ್ರೆಸ್ ಮಂತದು ನೆನ ಅಗೆಲ ಮಂತೊನೊಲಿ, ಯಾನು ಮೂಲು ಲಾಟದು ಅಗೆಲ ಮಂತೊಂದುಲ್ಲೆ. ನಿಕ್ಲೆಗ್ ಎಂಚ ಸುಲಭ ಆಪುಂಡು ಅಂಚನೆ ಮಂತೊಲ್ಲೆ. ಅಂಟು ಮಾತ್ರ ಮಸ್ತ್ ಮೆತ್ತನೆ ಬೈದುಂಡು. ಪಿಜ್ಜಾ ಪ್ಯಾನ್ ಏತ್ ಮಲ್ಲ ಉಂಡು ಆತ ಮಲ್ಲ ಲಾಟುಂಡಾಂಡು. ಇತ್ತ ಲಾಟದಾತುಂಡು. ನನ್ನ ಪಿಜ್ಜಾ ಪ್ಯಾನ್ಗೊಂದು ಸೆಟ್ ಆಪುಂಡ ಪಂದು ತೂವೋನುಗ. ಇತ್ತ ಪಿಜ್ಜಾ ಪ್ಯಾನ್ಗೆ ಅವೇನು ಪಾಡೊಂದುಲ್ಲೆ. ಐತ ಬರೀನು ಮಾತ ಸರಿಟ್ ಸೆಟ್ ಮಂತೊನೋಡು. ಮಸ್ತ್ ತೆಲ್ಪು ಪಂದುಲತ್ತು ಮಸ್ತ್ ದಪ್ಪ ಪಂದುಲತ್ತು ಮೀಡಿಯಮ್ ಆದು ದೀಲೆ. ಇತ್ತಂದೇನು ಸೆಟ್ ಮಂತದಾತುಂಡು. ನಾನು ಇತ್ತೆಂದೇಕು ಪಿಜ್ಜಾ ಸಾಸನ್ನು ಪಾಡೋನೋಡು. ನಿಕಲ್ಡ ಪಿಜ್ಜಾ ಪ್ಯಾನ್ ಇಜ್ಜಾಂಡ ಪ್ಲೇಟ್ ಇಡ್ಲಂದೇನು ಮಂತೊನೊಲಿ. ಇತ್ತೆಂದು ಪಿಜ್ಜಾ ಸಾಸ್, ಚೀಸ್, ಅಂಚನೆ ಬೆಲ್ ಪೆಪ್ಪರ್ 3 ನಮ್ನೆದ ಬೆಲ್ ಪೆಪ್ಪರ್ನ ಯಾನ್ ಮೂಲು ದೆತೊಂದೆ. ನನ್ನ ನೀರುಳ್ಳಿ. ಇತ್ತ ಪಿಜ್ಜಾಗು ಸಾಸನ್ನು ಪಾಡೊಂದುಲ್ಲೆ, ಯಾನ್ ಮೂಲು ಪಿಜ್ಜಾ ಸಾಸನ್ನು ದೆತೊಂದೆ. ಅವೇನು ಪಿಜ್ಜಾಗು ಸರಿಟ್ ಸ್ಪ್ರೆಡ್ ಮಂತೊನೋಡು. ಪಿಜ್ಜಾ ಸಾಸನ್ನು ರೆಡ್ಡರೆ ಚಮಚದಾತಿ ಯಾನು ಪಾಡೊಂದೆ. ನಿಕ್ಲೆಗ್ ಜಾಸ್ತಿ ಬೋಡಿತ್ತಂಡ ಜಾಸ್ತಿ ಪಾಡೋನೊಲಿ. ಇತ್ತ ಒಂಜಿ ಚಮಚಡ್ ಅವೇನು ಒಟ್ಟೆ ಮಂತೊಂದುಲ್ಲೆ. ಇಜಂಡ ಅವು ಉಬ್ಬುದು ಬರ್ಪುಂಡು. ಇತ್ತ ಚೀಸನ್ನು ಪಾಡೊಂದುಲ್ಲೆ. ಚೀಸ್ ನಿಕ್ಲೆಗ್ ಏತ್ ಬೋಡು ಪಂದು ತೂದು ಪಾಡೊಂಡಾಂಡು. ಎಕಡ್ ನಮ್ಮ ಫ್ರೈ ಮಂತ್ ದೀತಿನ ಬೆಲ್ ಪೆಪ್ಪರ್ನು ಆನಿಯನ್ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಬೇತದಾಲ ಪಾಡ್ರೆ ಬೋಡಿತ್ತನ ನಿಕ್ಲ್ ಪಾಡೋನೊಲಿ. ಇತ್ತ ಪಿರ ಐತ ಮಿತ್ತು ಚೀಸನ್ನು ಪಾಡೊಂದುಲ್ಲೆ. ಚೀಸ್ ಮಸ್ತ್ ಪಾಡ್ನ ಎಡ್ಡೆ ರುಚಿ ಬರ್ಪುಂಡು. ಇತ್ತಂದೇನು ಬೇಯರೆ ದೀಕ.
ಇತ್ತ ಬಣಲೆ ಎಡ್ಡೆ ಬೆಚ್ಚ ಆತುಂಡು ಐತವಲೈಂದೇನು ದೀವೋ ನೋಡು ದೀನಾಗ ಕೈ ಜಾಗ್ರತೆ ಬಣಲೆ ಮಸ್ತ್ ಬೆಚ್ಚ ಉಂಡು ಇತ್ತ ಲಿಡ್ ಮುಚ್ಚಿದಂದೇನು ಬೇಯರೆ ಬುಡ್ಕ ಪಿಜ್ಜಾ ಬೇಯಿನಾಗ ಗ್ಯಾಸ್ ಐ ಫ್ಲೇಮುಡು ದೀವೋಡು ಮೆಲ್ಲ ದೀಯೊಂಡ್ರೆ ಬಲ್ಲಿ ಗ್ಯಾಸನ್ನು ಐ ಫ್ಲೇಮುಡು ದೀದು 7-10 ನಿಮಿಷ ಪಿಜ್ಜಾನು ಬೇಯ್ಪಾವು ನೋಡು ಇತ್ತ 7-10 ನಿಮಿಷ ಆತುಂಡು ಪಿಜ್ಜಾ ಬೇಯ್ತದುಂಡು ಒಂಜಿ ವೇಳೆ ಪಿಜ್ಜಾ ಬೇಯ್ತಿಜ್ಜಂಡು ಅವೇನು ಪಿರವಂತೆ ಪೊರ್ತು ಬೇಯರೆ ಬುಡ್ನಾಂಡು ಇತ್ತೆ ಆನಂದೇನು ತೋಜ್ಪವೆ ತುಲೆ ಏತು ಸಾಫ್ಟ್ ಅದು ಬೈದುಂಡು ಪಂದು ಅಡಿತ ಕಲ್ಲರ್ ಲಂಚನೆ ಚೇಂಜ್ ಆತುಂಡು ಪಿಜ್ಜಾ ಪ್ಯಾನ್ ಹಿಡ್ದೆತ್ತದೇನು ತಿರ್ತು ದೀವೊಂದುಲ್ಲೆ ಪಿಜ್ಜಾ ಕಟರ್ ಹಿಡ್ದು ಕಟ್ ಮಂತೋನುಗ ನಮ್ಮ ಪಿಜ್ಜಾ ಡೋ ಮನ್ಪುನಾಗ ಅವೇನು ಏತು ಪೊರ್ಲುಡು ಮಿಕ್ಸ್ ಮನ್ಪೋತುಲೆ ಆತು ಪೊರ್ಲು ಪಿಜ್ಜಾ ಬರ್ಪುಂಡು ಈಸ್ಟನ್ನು ಪಾರ್ದಲ ಪಿಜ್ಜಾನು ಮನ್ಪುಯರು ಅಂಡ ಯಾನ್ ಮೂಲಿತ್ತೆ ಸೋಡದ ಪೊಡಿನ ಪಾರ್ದು ಪಿಜ್ಜಾನು ಮಂತದ್ದು ತೋಜ್ಪದೆ ನನ್ನ ಬೋಡಿತ್ತುಂಡ ಈಸ್ಟನ್ನು ಪಾರ್ದು ಪಿಜ್ಜಾನು ಮಂತು ತೋಜ್ಪಾವೆ ಇತ್ತ ಒಂಜಿ ಪಿಜ್ಜಾ ರೆಡಿ ಆತುಂಡು ನನ್ನೊಂಜಿ ಪಿಜ್ಜಾನು ರೆಡಿ ಮನ್ಪುಗ ಇತ್ತ ಪಿರೊಂಜಿ ಬಾಲ್ನದೆ ತೊಂದವೆನು ಲಾಟೊಂದುಲ್ಲೆ ನಮಕ್ ಏತು ಮಲ್ಲ ಬೋಡು ಆತ ಮಲ್ಲ ನಮ ಲಾಟೊಂಡಾಂಡು ಲಾಟನ ಮಸ್ತ್ ತೆಲ್ಪುಲ ದೀವೋರ್ಚಿ ಮಸ್ತ್ ದಪ್ಪಲ ದೀವೋರ್ಚಿ ಮಿಡ್ಲಂಚನೆ ಮಸ್ತ್ ತೆಲ್ಪು ದೀವೋ ನೋಡ್ಚಿ ಇತ್ತ ಪಿಜ್ಜಾ ಪ್ಯಾನ್ಗವೇನು ಸೆಟ್ ಮಂತೊಂದುಲ್ಲೆ ಸೆಟ್ ಮಂತದಾತುಂಡು ನನ್ನ ಇತ್ತ ಐಕು ಹೊಟ್ಟೆನು ಮಂತೋ ನೋಡು ಇಜಂಡ ಪಿಜ್ಜಾ ಉಬ್ಬುದು ಬರ್ಪುಂಡು ಐಕ್ ಬೋಡಾದು ಹೊಟ್ಟೆ ಮನ್ಪುನಿ ಪಿಜ್ಜಾ ಸಾಸನ್ನು ಪಾಡೊಂದುಲ್ಲೆ ಯಾನ್ ಮೂಲು 2 ಚಮಚದಾತು ಪಿಜ್ಜಾ ಸಾಸನ್ನು ಪಾಡೊಂದುಲ್ಲೆ ಚೀಸ್ ಪಾಡೊಂದುಲ್ಲೆ ಇತ್ತ ಬೆಲ್ ಪೆಪ್ಪರ್ನು ಪಾಡೊಂದುಲ್ಲೆ ಇಂದು ಪಜ್ಜಿ ಬೆಲ್ ಪೆಪ್ಪರ್ ಮೂಲು ನಮ್ಮ ಬೇಯ್ಪದಿಜ ಏಕಡೆ ನಮ್ಮ ಬೇಯ್ಪದು ಮಂತೊಂದಿನಿ ಇತ್ತ ನಮ್ಮ ಬೇಯ್ಪ ಒಂದೇ ಮಂತೊಂದುಲ್ಲ ಯಾನ್ ಮೂಲು ಮೂಜಿ ಕಲ್ಲರ್ದ ಬೆಲ್ ಪೆಪ್ಪರ್ನು ದೆತೊಂದೆ ಇತ್ತ ನೀರುಳ್ಳಿನ ಪಾಡೊಂದುಲ್ಲೆ ಚೀಸ್ ಪಾಡೊಂದುಲ್ಲೆ ಇತ್ತ ನನ್ನಂದೇನು ಬೇಯರದೀಕ ಸಾಸ್ ಬಕ್ಕ ಚೀಸ್ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ನಿಕಲ್ ಪಾಡೋನ್ಲೆ ಇತ್ತ ಲಿಡ್ ಮುಚ್ಚಿದ ಬೇಯರೆ ಬುಡ್ಕ ಪಿಜ್ಜಾ ಸಾಸ್ ಮಾರ್ಕೆಟೆಡ್ ತಿಕ್ಕೊಂಡು ಇತ್ತ ಪಿಜ್ಜಾ ಬೇಯ್ತದುಂಡು ಅವೇನು ನನ್ನ ಇತ್ತೆ ದೆಪ್ಪುಗ ಇತ್ತ ಕಲ್ಲರ್ ತುಲ್ಲೆ ಇಡ್ಡೆ ಬೈದುಂಡು ಇತ್ತ ನಾನಂದೇನು ಪಿಜ್ಜಾ ಕಟರ್ಡ್ ಕಟ್ ಮಂತೋನುಗ ನಿಕ್ಲೆಗೆ ರೆಡ್ಡೇಟು ಓ ಪಿಜ್ಜಾ ಇಷ್ಟ ಆಪುಂಡು ಅವು ಪಿಜ್ಜಾನು ಮಂತೋನ್ಲೆ ಇಂದು ಪಿಜ್ಜಾಲ ಮಸ್ತ್ ಸಾಫ್ಟ್ ಆದ ಬೈದುಂಡು ಇಂದು ಗಟ್ಟಿ ಗಟ್ಟಿ ದಾಲ ಬೈದೀಜಿ ಇತ್ತ ಅವೇನು ಕಟ್ ಮಂತೊಂದುಲ್ಲೆ ಇತ್ತ ಒಂಜಿ ಪೀಸನ್ನು ದೆತದು ತೋಜ್ಪೊಂದುಲ್ಲೆ ಏತು ಮೆತ್ತನೆ ಬೈದುಂಡು ಪಂದು ಚೀಸ್ ಮಾತ ಮೆಲ್ಟ್ ಆದು ಎಡ್ಡೆ ಪೊರ್ಲು ಬೈದುಂಡು ಪಿಜ್ಜಾ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ ಥ್ಯಾಂಕ್ ಯು